ನೆಂಚಂಡು ತೂಕ ನಂತ ಕಣಪ್ಪ ಪಂದರ ಬಾಕಿಂಡು ಓಕೆ ಕೂಡ പറഞ്ഞിട്ടുണ്ട് ഓൾറെഡി പറഞ്ഞതിന് ಅದ್ರಲ್ಲಿ ಚೀಪಣ್ಣು అయిపోక మూడు ఇవాళ సాధన ఇంకా ఓకే అల్తాడే ఉందిలా తొందర నేను తెత్తిరి బిత్తు నేట బాకి బిత్తు నేట బాకి ఖాళీ ఖర్చులో మాత్రం ఐదుండు ಬಿತ್ತು ಟೈಟ್ ಅದು ಉಂಟುದುಂಡು ಇದು ಬಾರಿ ಗಟ್ಟಿದೆ ಅಪ್ಪರಾಬಜಿ ಈ ಕಾಯಿ ತೂಕ ಕಾಯಿ ಸೊಲ್ಮೇಲು ಪಿರಾವುಡು ಮುಕ್ಲೆ ತೋಜೊಂದುಂಡು ಸ್ವಲ್ಪ ಅನ್ಪುಣೆನ್ಸ್ ಅದಾಲೆಜ್ಜಿ ಮೂಲ ಉಂಡತೆ ಎಂದು ನಮ್ಮ ಖರ್ಜೂರ ಮುರಣಿ ಮನ್ಪ ವೀಡಿಯೋ ಅನ್ನಾಗ ಕಾಯಿ ಇತ್ತುಂಡು ಅಂಡ್ ಇತ್ತ ಪರ್ನೊಂದು ಬೈದುಂಡು ಒಂದು ಬುಳಕರ ಆತಂಡು ಮಂಜಾಲ ಆತಂಡು ಕೆಲವೊಂದು ಮರಟ್ಟು ಬುಳಕರ ಒಂದು ಬನ್ನಾಗ ಕೆಂಪು ಆಪುಂಡು ಅವು ಬಹುಶಃ ಬೇತ ಕೆಟಗರಿ ಅವು ಕಪ್ಪಾಪುಂಡು ಅದನ್ನ ಪರ್ದನಾಗ ಒಂದು ಪರ್ದನಾಗ ಕೆಂಪು ಆಪುಂಡು ಅಂಚದು ಇತ್ತ ಬುಳ ಒಂದು ಬೈದಿನು ನಂತರ ಚೀಪೆಲ್ಲ ಉಂಡು ಕಣಪೆಲ್ಲ ಉಂಡು ಅಡ ಮುಲ್ಪ ನಾಯ್ಸ್ ಅಂತ ಏರಾಗ ತಿನ್ನರೆ ಬರ್ಚಿ ನೆಟ್ ಫುಲ್ ಉಂಡು ಈ ಮರಟ್ ನೆಟ್ ಫುಲ್ ಉಂಡು ಈ ಮರಟ್ ವೀಡಿಯೋ ನೆಟ್ ಇದು ಚೂರು ಪರ್ನೊಂದು ಬೈದಿಡು ನಂಗೆ ಟೇಸ್ಟ್ ದೂಕ ಚೂರು ಪರ್ನೊಂದು ಬೈದಿನು ತಿಳಿ ಪರ್ನೊಂದು ಆಲ್ರೆಡಿ ಪರ್ನದಿನು ಅದನ್ನು ಚೀಪಣ್ಣು ಶಿಪ ನೀನು ತೆತ್ತಿರಿ ಬಿತ್ತು ನೇಟ ಬಾಕಿ ಖಾಲಿ ಖರ್ಚುಲ ಮಾತ್ರ ಬೈದುಂಡು ಬಿತ್ತು ಟೈಟ್ ಅದು ಉಂಟುದುಂಡು ಇದು ಬಾರಿ ಗಟ್ಟಿದೆ ಅಪ್ಪರಾಬಜಿ ಈ ಕಾಯಿ ತೂಕ ಕಾಯಿ ಒಂದು ಜಂಚ ಬರ್ಕೊಂಡು ತೂಕ ಒಂದು ಒಂದು ಅರೆ ಪರಂದು ನೆಂಚಂಡು ತೂಕ ನಂತ ಕಣಪ್ಪ ಪಂದರ ಬಾಕಿಂಡು ಓಕೆ ಕೂಡ ಕೂಡ ನೆಟ್ಟು ಕಾಯಿಲುಂಡು ಪಚ್ಚ ಮಂಜಲು ಮಿಕ್ಸ್ ಉಂಡು ಕಾಯಿ ಎಂತಲ ಎಂಚುಂಡು ಒಂದು ಕರೆದು ಅಷ್ಟೊಂದು ಬಾರ್ದು ಮೂತಿಲ್ಲ ಒಂತಂದು ಬುಳಕ್ಕರ ಹಿಡಿದು ಬೊಕ್ಕ ಪರ್ನರ್ ಒಂತಂದು ಹಾತದು ಪಂಡ ಸಿರ್ಕೊಂದು ಬೈದನು ಸಿರ್ಕೊಂದು ಪಂಡದ ತೂಲೊಂದು ಗೊತ್ತಾಗ್ಬಿಡು ಎಂಚಾತ್ನ ಸಿರ್ಕೊಂದು ಬೈದನು ಪರ್ದೋಡದ ನಂತರ ಟೇಸ್ಟ್ ಉಂಡು ನಂತರ ಚೀಪಂಡು ಅವು ಸಿರ್ಕೊಂದು ಬಂದಾಗ ಅವಂತರ ಚೀಪಂಡು అయిపోక ಮೂಳು ಇವಾಳ ತೂಗದ ಅದನ್ನ ಕಾಯಿ ಓ ಮೂಲ್ತಿಲ್ಲ ಒಂದು ಅರ್ಧ ಪರ್ನದುಂಡು ಅರ್ಧ ಕಾಯಿ ಓ ಒಂದು ಉಂಡು ಅದ ಒಂದು ಅರ್ಧ ಕಾಯಿ ಏಟು ತಿಂಗಳ ಗೊತ್ತಾಗ್ಬಿಡುದು ಒಂದು ಅರ್ಧ ಕಾಯಿ ಅವತ್ತು ಬಡ್ಚಿತ್ತೆ ಮುಳ್ಪುರ ಫುಲ್ಲು ಅಂದರೆ ಖರ್ಜೂರದನೆ ಮಾರ ಅವ್ರು ಪೂರ ತಜದ್ದು ಪಾರ್ದಿರಲ್ಪ ರೋಡು ಪೂರ ಏರೆಗ್ಲ ಬರ್ಚಿ ನಾಯ್ಸ್ ಅಂತ ಹೋಗ್ಬಿಡು ಖರ್ಜೂರ ಮುರುಡಾಡ ಖರ್ಜೂರ ಬಣ್ಣ ಬ್ಯಾಡ್ವೇರು ಅದೇ ಕಡೆ ಕೆಂಪುದ ಬಂಡದೆ ಕೆಂಪುದ ಅಂದು ಅವಂದು ಎಂಕ್ಲ ರೂಮದ ಮರಟುಂಡು ಅವು ಮಿತ್ತುಂಡು ಮರ ಅವಂದು ಕೆಂಪುದ ಕೆಂಪುದ ಓಕೆ ಅಲ್ತಾಡೆ ಉಂಡು ಒಂದಿಲ್ಲ ತೊಂದರಜ್ಜಿ